ಬುಕ್ಕ ಬುಕ್ಕ ಪೋರ. ಬೋರ ರಡ್ಡ್ ದಿನ ಮಾತ್ರ. ಸಾಲೆದ ಶಾಲೆ ಅದು ಪ್ರೆಗ್ನೆಂಟ್ ಆತಲ್ಲ. Hi guys, welcome back to my YouTube channel. ಬುಕ್ಕ ಮಾತ ಇಂಚಲ್ಲರು ಹುಷಾರಲ್ಲ. ಅಂಜನೆ ಆಂಡ ನಾನು ಎಂಕ್ ನಾಲ್ ದಿನ ಉಪ್ಪುಂಡು ಎಕ್ಸಾಮ್ ಮಂಡೆ ಹಿಡ್ದು. ಬುಕ್ಕ ಉಂಡು ಒಂಜಿ ದಿನ ರಡ್ಡ್ ರಡ್ಡ್ ಎಕ್ಸಾಮ್ ಕಲ್ತುದಲ ಆತಿಜ್ಜಿ. ಅಂಡ್ ಈ ಸಲ 30 ಮಾರ್ಕ್ದ ಜನ ಹೆಚ್ಚು ಮಾರ್ಕ್ ತಿಂಡು 30 ಮಾರ್ಕ್ದ ಮಂದಿ ಒಂಜಿ ಭಾಗ್ಯ. ರಡ್ಡ್ ಎಕ್ಸಾಮ್ ಓದಡತ ಕಲ್ತುದಲ ಆತಿಜ್ಜಿ. ನಾನು ಇತ್ತೆ ಕಲ್ಪೊಡು ಅಂತ ಅಂತ ಅಂದಲ್ಲ ಚಿಂತುಲೆ. ಯಾನ್ ಚೂರು ಜೈದಿನಿ, ಚೂರು ಮಧ್ಯಾಹ್ನ ಬೈದೆ, ಚೂರು ಬೇಗ ಜೈತೀನಿ. ಇಂಕು ಚೂರು ಕಾರ್ ಬೇನೆ ಒಂಥರ ದಾದೊಂದು ಗೊತ್ತು. ಕೋಡೆ ಸ್ಟಾರ್ಟ್ ಆಗ್ತದೆ ಕಾರ್ ಬೇನೆ, ಇತ್ತೆಲ್ಲ ಬೇನೆ ಒಂದು ಅಂಚ. ಬೊಕ ದಾದ ಪಂಡ ತುಳಿ ಒಂಚೂರು ಮುಗಲ್ ಮುಗಲ್ ಕೋಡೆ ಬರ್ಸ ಬೈಜಿ. ಕೋಡೆ ದಾಲಿ ಚಂದ ಬರ್ಸ ಸುದ್ದಿ ಇಜ್ಜಿ ಮಾತ್ರ. ಉಮ್ಮಿಲ್ದ ಕಾಟ ಇತ್ತಿಂಡು ಇನಿ ಗೊತ್ತಿಜ್ಜಿ. ಒಂಥರ ಅಂಚನೆ ಉಂಡು ಯಾಪಲ. ಬೊಕ ಒರ ಅಂಚಿ ಬರ್ಸ ಬತ್ತರೆ ಇಂಚಿ ಬರ್ಸ ಅಂಚಿ ಪೂರ ಒಂಜಿ ಬರ್ಸ ಇತ್ತಿಂಡು ಬಂಟ್ವಾಳ ಅಂಚಿ ಪೂರ ಅಂಚ. ಬೊಕದ ಬಣ್ಣಿ ನೀರಿಲ್ಲ ಇಜ್ಜಿ. ಕೋಡೆ ನೀರು ಬರ್ತಿತ್ತು. ಕೋಡೆ ನೀರು ಬಂದಾಗ ಜಾಲಿ ಇತ್ತು. ದಾದ ಪಂಡ ಪೈಪ್ ಅಲ್ಪ ಸರಿ ಮಂತಿತ್ತದ ಐರ್ದ್ ಬೊಕ್ಕ ತಿರ್ಗ ಅಲ್ಪ ಪೈಪ್ ಕಟ್ಟಾತೀನಿ. ಕಟ್ಟದು ಫುಲ್ಲು ನೀರು ಪೋಂದ್ರು ಚೂರು ಗಂಪಡೆ ಅಂಚೆ ಇರ್ತದೆ. ಬೊಕ್ಕ ಅಷ್ಟು ಮಿತ್ತು ಬುಡಿ ದಾದ ಮನ್ಪು ನೀರು ಉಂತರ ಬೊಕ್ಕ ನೀರು ಬರ್ಪುಜದ. ಐಕೋಸ್ಕರ ಇನಿ ಗಂಪಡ್ತಾರೆ ಹೆಜ್ಜೆ ಗೊತ್ತಿಜ್ಜಿ. ಅಂಚನೆ ಬಾಬಿ ಬೈದಲ್ಲ, ಮಸ್ತ್ ದಿನ ಆಂಡ್ ಬರಂದಲ್ಲ. ಈತ ಪ್ರೆಗ್ನೆಂಟ್ ತುಲೆ ಇದು ಓಲ್ ಕುಲ್ಲುಂಡು ಗೊತ್ತಿಜ್ಜಿ. ಏರ್ನಿಲ್ಲಡ್ದು ಅಂತ ಅದು ಪ್ರೆಗ್ನೆಂಟ್ ಆತಲ್ಲ. ಬಬ್ಬಿ ಬಬ್ಬಿ ಓಲು ಉಪ್ಪುಣಿತ್ತೆ ಅಂಬಳು ಓಲು ಕುಳ್ಳಲು ಗೊತ್ತಿಜ್ಜಿ. ಮೀನು ಕೋರೆನ ಕರೆಕ್ಟ್ ಬರ್ಪುಂಡು ನಮ್ಮೆಲ್ಲಾಗ. ಬೊಕ ಇತ್ತೆ ಚೂರು ಇಕ್ ಸುಸ್ತು ತಂಪುಂಜಿ ರೆಸ್ಟ್ ಮಲ್ಪದ. ಬಬ್ಬಿ ಬಬ್ಬಿ ಉನ್ನ ಬಂಗಾರ ಉನ್ನ ಕರೆಕ್ಟ್ ಗೊತ್ತಪ್ಪ. ನಮ್ಮೆಲ್ಲ ಕೋರಿ ಮೀನು ಅಪ್ಪನ ಪಾಣಿ ದಿನಾಲ್ ಬಾನಿಲ್ಲ ಬರ್ಪುಂಡೆ. ಈಚೆ ಬರ್ಪುಣೆ ಜ ಒಲ್ಪ ಗೊತ್ತು ಚಾಂಡ ಎರು ಸಾಂಗ್ ಕೊಂತಿರ್ತೋ ಐಕ್ ಉಂದು ನೂಲು ಪೂರ ಕಟ್ಟದಿತ್ತೇರು ಕಿಕ್ಕಿಲಿಗ್ ಐದು ಬೊಕ್ಕ ಪೋರ್ತುಂಡು. ಇತ್ತೆ ಇನಿ ಕೋಡೆ ಇತ್ತಿಲ್ಲ, ಇನಿಲ ಉಂಡು. ಅಂಡ ಕೋಡೆ ಪೂರ ರಾತ್ರಿ ಇಜ್ಜಾಂಡ್ ಬೈದುಂಡು. ಇತ್ತೆ ಒಂಥರ ಸುಸ್ತಾತುಂಡು. ಅಲ್ಪ ಅಲ್ಪ ತೊಂದಿಪ್ಪುಂಡು. ಅವ್ರ ಅಡ್ಡ ಮುಂಜಿ ದಿನ ಕಿನ್ನಿ ದೀವ ಐತೆ. ಕಿನ್ನಿ ಪಾಪ ಆಣಿ ಜಿನ್ನಿ ಪೂರ ಕೆರ್ದೆ ಪಾಡ್ದಿತ್ತಿ. ಈ ಸಲ ಕಂಟೆ ಪುಚ್ಚ ಮೇಲೆ ಇಜ್ಜಿ ಕೋಡಿಗೆ ಜನ ಇತ್ತ ಕಿನ್ನಿ ದಾದ ಗೊಚ್ಚಿ. ರಡ್ಡು ವರ್ಷ ರಡ್ಡು ಸಲ ಕಿನ್ನಿ ದೀತುಂಡು. ಐದು ಮುಗ್ದ ಕಿನ್ನಿ ಅಂಚೆ ಸೈತಿನಿ. ಈಗ ಅವುಲ ಇಂಚಿನ ಚಿನ್ನೆ ಈಗ ಗೊತ್ತಿಜ್ಜಿ. ಆಮ್ದ ಅವೇ ಕಿರ್ನಿ ಉಂದುಲ ಅವೇ ಕಿರ್ನಿ ತಾಂಕರೆ ಕೊಂಜಿ. ಈ ಸಲ ಕಂಟೆ ಕೊಂಜಿ ಆ ಬಣ್ಣ ಕಿನ್ನಿಲೆನ್ನು ಟೀ ಬರ್ಪ ಹ್ಞೂ ವಿಷಯ. ಹ್ಞೂ ಪೆಲಕಾಯಿ. ಹ್ಞೂ ಆಂಟಿ ಆಮೇಲೆ ಆಂಟಿ ಕೊಡ್ತಿತ್ತೇವೆ ಪೆಲಕಾಯಿ. ಅಮ್ಮ ತಿನ್ನಿಯರೇ ಬಿಡ್ತಿದ್ದಾರೆ. ದಾಪಂಡ ಅಡ್ಡೆಗೆ ಬೋಡು ನಂಚಿನಿ ಕಾಂಡಮ್ಮ ಅಡ್ಡೆ ಕಡೆಯರ ಪಾರ್ತಿ ಕಡ್ದು ಮಂದಿರ್ ದೋಸೆ ಉಂತೆ. ಅದು ಬೊಕ ಒಂಜಿ ಈತ್ ದೀಚೆ ಒಂದು ಚಾನ್ ತಿಂದೆ. ಹ್ಞೂ ಮಸ್ತ್ ನನ್ನ ಪೆಲಕಾಯಿ ಎಲ್ಲ ತಿನ್ನಂದೆ. ಅಲ್ಪ ರೋಡ್ ಸೈಡ್ ಕೂಲುಡು ಬಣ್ಣ ರೋಡ್ ಸೈಡ್ ಮಾರೊಂದು ಪೇರು ಅಪ್ಪ ಕಾಸು ಒಂಜಿ ಒಂಜಿ ತಿಂಡೆ. ಬೊಕ ಒಂಜಿ ದಾದಪ್ಪ ಹಲಸು ಪರ್ಬನ ದಾದನ ಪಾಡ್ತಾರೆ ಕಾಂಡ ಕಾಲೇಜ್ ಅಲ್ಪ ಹುಷಾರಾವುದು. ಅಲ್ಪ ಅಲ್ಪ ಫುಲ್ ಆಯ್ತು. ಪೆಲಕಾದನೇ ಬಗೆತ್ತು ದಾದ ಪೂರ ತಿಂಡಿ ಪೂರ ಪಾಡ್ತಾರೆ. ಯಾಪ ಪದ್ನಾರು ಬೇಕಲ್ಲ ಬಾತ್ ಬೇಕಲ್ಲ ಪಾಡ್ತೀರಿ ಅಂತ ಎಂಕ ಮುಳ್ಪದ ನೆನಪಾಡು ವಾರ ಅಂಚ ಫ್ರಿಡ್ಜ್ ತುಯ್ಯ ಅಂಚಿತ್ತೇನೆ. ಬೊಕ ಪೂರ ತಿಂತೇನೆ ಮಕ್ಕಳು ವಾರ ಚಾಪ್ಟರ್ಲೇರು ಪುಚ್ಚ ದಾದನು ಕೇಳೊಂದುಂಡು ಅಂಚ. ಮುಲ್ಪ ಪೆಲಕಾಯಿ ದಾಲ ಇಂಚಿತ್ತಿಲ್ಲ. ಅಲ್ಪ ಉಪ್ಪುನಗ ಇತ್ತಿಟ್ಟು ಮೂಲು ಇಂಚಿ ಬೆಲಕಾಯಿ ಅಂಚ. ಆಂಟಿ ಕೊರಿಯರು ಬೊಕ್ಕ ಆಂಟಿ ಕೊಂಡು ಗೊತ್ತಿಜ್ಜಿ. ಅಮ್ಮ ಆಂಟಿ ಕೊರ್ಲೆ ಕಡಿಮೆ ತಿನ್ನೋಡು ಚಿನ್ನ ನಿಕುಲು ಅಡ್ಡೆಗವ ಅಡ್ಡೆ ಅಡ್ಡೆ ಬೊಕ ಅಡ್ಡೆ ನಮ್ಮ ದೋಸೆ ಬಂದಿನಿ. ಬೊಕ ಅವು ಗಟ್ಟಿ ಅಡ್ಡೆ ಎಡ್ಡೆ ಅವುಲ ಒಂಥರ ಪೆಲಕಾಯ್ದ ಪರಿಮಳ ಖುಷಿ ಆಗ್ತದೆ. ಈ ಬರ್ಸ ಹೊರ ಬತ್ತದ ಪೋಂಡ ಬೊಕ ಸೆಕೆ ಜಾಸ್ತಿ ಆಪುಂಡು ಬೋ. ಇತ್ತೆ ಚೂರು ಸೆಕೆ ಜಾಸ್ತಿ ಆತುಂಡು. ಬೋ ಕೊಡಂಚು ಸೆಕೆ ಆವೊಂದಿಜ್ಜಿ. ಬರ್ಸನೆ ಬೈಜಿ ಪೊಕಾಡೆ ಒಂಜಿ ದಿನ ಬರ್ಪ ಒಂಜಿ ದಿನ ಬರ್ಪುಜಿ ಒಂಜಿ ಆಂಡ ಬೊಕ ಒಂಜಿ ಪಂಡ್ರಲ ಆಪುಜಿ. ಅಪ್ಪ ಬರ್ಸ ಬರ್ಪುಂಡುಂದುಲ ಇತ್ತೆ ಇತ್ತೆ ಪೂರ ಪೂರಲ ಚೇಂಜ್ ಆತುಂಡು. ನಾವು ಒಂಜಿ ಚೇಂಜ್ ಆಪುಂಡು ದಾಲ ಇಜ್ಜಿ ಅಂಚ. ಇತ್ತೆ ಇನಿ ತೋಡು ಇನ್ನೊಂಥರ ಉಂಡು ತೋಡು. ಇತ್ತೆ ಕಣಕ್ ಪೂರ ಮಿತ್ತ್ ಪಾಡ್ದಿ ಓಡಿ ಆನೆ ಆಪಲ ಅರ್ತ್ ಪೂರ ದೀಪುಂಡು. ಇಜನ ಕಾಂಡೆ ಗಲೇಜಾದ್ ನೀರು ಪೂರ ಬತ್ತದ್. ಐಕೋಸ್ಕರ ರಾತ್ರಿ ಇತ್ತೆ ಪೂರ ಬೇಲೆ ದೀಪುಂಡು. ಅಪ ರಗಾಲಿಜ್ಜಿ ಜನ ಒಂಜಿ ಅವು ಪಂಡ ಇತ್ತೆ ನುಂಗುದುಪ್ಪುಂಡು ಚಾಲು. ಬುಕ್ಕ ಓಲಾಂಡ ಮಂತಡ ನುಂಗುದುಪ್ಪು ಒಂದು ನೀರು ಪೂರ ಬುಕ್ಕ ಕ್ಲೀನ್ ಲಾಪು ಚೇತ ಅಡ್ತಲ್ಲ. ಐಕೋಸ್ಕರ ಇತ್ತೆ ಚೂರು ಬುಕ್ಕ ಪೋಪುಂಡು ಬಯ್ಯ ಕೋರ್ಲೆನ್ ಪೂರ ಪಾಡ್ದೆ. ಬೀಜ ಕೋರ್ಲೆನ್ ಅಡ್ತನೆ ನೊಕ್ಕುದು ಬೇಡ ಒಯ್ದು ಮಳೊಪ್ಪ ಅಂಚಿನ ವ್ಯವಸ್ಥೆ. ಆಯ್ತಾ ಬಲಿ ಹಂಚಿ ಪೋಯಿ ಬಲ್ಲಿ ನಮ್ಮ ಅಮ್ಮ ಕಾಪುಣೆ ಚಾವನೆ ಇತ್ತೆ ಜರಾಕ್ಲು ಗೊಬ್ಬೊಂದು ಇರ್ತದೆ ಸಣ್ಣ ಪೂರ ನಾಯಿ ಇದು ಒಂದಲ್ಲ ಫುಡ್ಡುಗು ಚೆರಿ ಒಂಜಿ ಫುಡ್ ಒಂದು cherry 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 ತಿನ್ನು. ಗೊತ್ತಿದ್ದಿ ಸ್ಟಾರ್ಟ್ ಮಾಡ್ಬಿಡು ಬತ್ತ ತಿಳಿತಿ ಬುಲ್ತದುಂಟು ಇತ್ತೇನೆ ಒಮ್ಮೆಲೆ ಸ್ಟಾರ್ಟ್ ಆಗಿ ಎಪ್ಪೋ ಕಾರ್ ತುಚ್ಚಿದ್ಕೊಂಡು ಇತ್ತೇನೆ ನನ್ನ ಬುಕ್ಕೇ ತುಪ್ಪಡು ಒಮ್ಮಿಲ್ದ ಬತ್ತಿಲ್ಲ ಜಮ್ಮಡ ಕಣ್ಣಾರ ಬಂಡಿ ಪಾದಿಂಚಾಂಡೆ ಇಕ್ಕೋಸ್ಕರ ತುಪ್ಪು ನಾನು ಒಂಚೂರು ಬುಕ್ ಪೂರ ಸೆಟ್ ಮಾಡ್ಬೇಕಂತ ಬತ್ತೀನಿ ನಾನು ಚೂರು ಬುಕ್ ಅದೇ ಹೇಳ್ತು ಬಚ್ಚೋಣ ದೋಸೆ ಹಾಪಡು ಐಕ್ಕೋಸ್ಕರ. ಮೂರನೇ ಬಂದಿತ್ತದ ಚಿಣ್ಣುನ ಮೇಲೆ ಸೆಕೆ ಬೊಕ್ಕ ಸೆಕೆ ಬೊಕ್ಕ ಎತ್ತಿಗೆ ದಾದನ ಇತ್ತೆ ಅಲರ್ಜಿಗೆ ಒಂಜಿ ಸೆಕೆಕ್ ಪಂಡ ದೊಂಬು ಅಂಚೆನುಂಡದ ಇಂಚಗೆ ಕೋಡೆ ಪೇಪರ್ಲಿ ಬೊಕ್ಕ ಡಾಕ್ಟರ್ ಅಮ್ಮ ಪಂಡಿರ ಅಮ್ಮೂರಿನ ಡಾಕ್ಟರ್ ನಡೆ ಪೋತೀರು ಮದ್ದುಗು ದಾಯ ಪಂಡ ಅಮ್ಮಗ್ಲ ಅಂಚಿನ ಆದಿತ್ರು ಮಸ್ತ್ ಓ ಅಮ್ಮ ಪಡಂತೆ ಚಿಪ್ಪೆರಾಪುಜಿ ರಾತ್ರಿ ಅದು ಆತು ಕಿಂಬುದು ಫುಲ್ ಉರಿಯಂತದ ಅಂಚ ಪಂಡಿರ್ಗ ಅಲರ್ಜಿ ಇತ್ತೆ ದೊಂಬುಗು ಜಾಸ್ತಿ ಆದದ್ದು ಉರ್ಕೊಂಡು ಪಂಡ ದುಂಬು ಪೂರ ಜಲ ತುಲೆ ಉರ್ಕುನಾಗ ದುಂಬು ವರ್ಸ ಬರ್ಸ ಗುಂತ್ರ ಪೋಂತು ಇತ್ತೆ ಬರ್ಸ ಗುಂತ್ರ ಪೋಪು ಚಾಮೂರ ನಿಂತಿದೆ ಪೊಕ್ಕಡೆ ಪೋತೀನಿ ಇಜ್ಜಿ ಯಾನ್ ದುಂಬು ದೊಡ್ಡ ಎಲ್ಲ ನಮ್ಮ ಕೂತ್ಕೊಂಡು ಒಂಜಿ ದಿನ ಅಂದ್ರೆ ಪೋತು ಅವು ದುಂಬ ಅಂಡಿತ್ತೆ ತಾಲಿಜ್ಜ ಪೂರ ಪೊಕ್ಕಡೆ ಆತೀನಿ ಅಡಿತ ಪೇಪರ್ಲಿ ತಿಕ್ಕೊಂಡು ಅಲರ್ಜಿನ ಜಾಯ್ನ್ ಆಯ್ತು ನಮ್ಮ ಅಮ್ಮ ತದಪ್ಪ ತದನ್ನ ಪೂಜೆ ಬಂತೆ ಅದಾದ್ಮೇಲೆ ಗೊತ್ತಿ ಎಂಕ ನೆನಪು ಚಮ್ಮ ಕಾಡ ಪಂತೀರು ಗೊತ್ತಾನೆಲ್ಲ ಪನ್ಪೆನಿಗೆ ಚೂರು ಜಾಗ್ರತೆ ಉಪ್ಪುಲೆ ಅಂತ ಪನ್ಪೆ ಅತ್ತೆ ಬುಕ್ ಒಂತ ದಿನ ಅದ ಬುಕ್ಕ ಬರ್ಸ ಸ್ಟಾರ್ಟ್ ಆಪ್ ಇಜ್ಜಾಂಡಲ ಮೇ ಲಾಸ್ಟ್ ಅನ್ನಾಗ ಸ್ಟಾರ್ಟ್ ಆಪುಂಡು ಚೂರು ಜೋರು ಬರ್ಸ ಸ್ಟಾರ್ಟ್ ಆಪುಂಡು ಈ ಸಲ ಗೊತ್ತಿಚ್ಚಿದ ಅದಂದು ತೋಡು ಎಂಕ್ ನನ್ನ ಜೂನ್ ಜುಲೈಡ್ ಯಪ್ಪ exam start sem ಬರ್ಸದ ಕಾಲ ಸ್ಟಾರ್ಟ್ ಎಕ್ಸಾಮ್ ಆಂಡ್ ಒಂತೆ ದಿನ ಬುಕ್ಕ ರಜೆ ತಿಕ್ಕೊಂಡು ಅವೊಂಜಿ ಭಾಗ್ಯ ಕಾಲೇಜನ್ನು ಬರ್ಸಾಗೆ ಇರ್ಪೋ ಒಂಜಿ ಮಲ್ಲ ಕಿರಿಕಿರಿ ಬುಕ್ಕು ಚಂಡಿ ಆ ಒಂದು ಯೂನಿಫಾರ್ಮ್ ಚಂಡಿ ಪೋಪುಂಡ ಅನಂತರ ಜಾಲಿ ಲಪ್ಪುಂಡಿ ಒಂದು ಬೋರ್ಡ್ ಬೋರ್ಡ್ ಚಂಡಿ ಒಂದು ಪೊಂತೆ ಖುಷಿ ಕೊಡೆ ಇತ್ತನಲ್ಲ. ಬರ್ಸ ಬಣ್ಣಗ ಪನ್ಪ ಬರ್ಸದಾಯಿ ದುಂಬ ನೆನಪು ದುಂಬುದಾಯಿ ಬರ್ಸ ಬತ್ತಿ ಬೊಕ ಆಪುಂಡು ದುಂಬೆ ಆತದ ಅಚ್ಚ ಪೂರ ಸಣ್ಣ ಒಂಜಿ ಬೇಲೆ ಇತ್ತೆ ರಾಜು ಗಂಟೆ ಸಣ್ಣ ಕುಂಟನೆ ರೊಮ್ಮನಿ ಏ ಸಣ್ಣ ದಾನೆ ಆಂಡ ಗೊಬ್ಬುದು ತುಲೆ ಲಾಗ ಕಾಂಡ ಹಿಡ್ದು ಮಟ್ಟ ಲಾಗ ಆಂಡ ನನ್ನ ಯಾಪ ಶಾಲೆ ಸ್ಟಾರ್ಟ್ ಇದು ಚಿನ್ನ ಅಡಿಪೇರಿತ್ತೆ ಪಾಪಂ ತುಳಿ ಮಕ್ಕಳ ಲಾಗಬಾರ್ದು ಪೂರ ಶಾಲೆ ಸ್ಟಾರ್ಟ್ ಆಯಾರ ಅಂಡ್ ಅಂಡ್ ಸಣ್ಣ ಈ ಸಲ ಶಾಲೆ ಚೇಂಜ್ ಮನ್ಪೇರು ಪಂಡ ಜನ ನೈಟಿಗೆ ಪೋಂತಿರೋದು ದೂರ ಆಪುಂಡು ಮುಲ್ತು ರಡ್ಡ್ ಬಸ್ ಎಲ್ಲ ಬೋಡು ಬುಕ್ಕ ಆಯ್ನರ ಬಾಕಿ ಆಯ್ತಲ್ಲ ಅಂಚ ಬೊಕ ಬರ್ಸ ಪೂರ ಬಂಗ ಆಪುಂಡು ಬೊಕ ಆತೂರೆಲ್ಲ ಪೋಡತ್ತಂದ ಐಕೋಸ್ಕರ ಇತ್ತೆ ಮೂಲೆ ಇಲ್ಲದ ಅಂಚ ಇಂಚ ಓಲ ಸ್ಕೂಲಿಗೆ ಪಾಡ್ನಿತ್ತೆ ಅಮ್ಮ ಎಲ್ಲ ಇಂಚ ರಜೆ ಮನ್ಪೇರು ತನ್ನೋಡು ಸೇರ್ಪಾರು ರಡ್ಡು ವಾರ ರಜೆ ಉಂಡು ಬೊಕ ಎಡ್ಡೆ ಜಾಲಿ ಅವೇ ಅನ್ನ ಸ್ಕೂಲ್ ಹೋಗುದು ಗೊತ್ತಿಜ್ಜ ಸಣ್ಣ ಅಮ್ಮ ಪಂಡ ಅವಳು ಅಂಚ ಸಣ್ಣ ಈ ಸಲ ಬೇತಿ ಸ್ಕೂಲ್ ಸಣ್ಣಗೇನು ಓ ಸ್ಕೂಲ್ಗೆ ಬೇಸರ ನಿಕ್ಕ ಸ್ಕೂಲ್ ಬಿಡ್ದು ಬೇರೆ ಫ್ರೆಂಡ್ಸ್ ಪೂರ ಉಂಡು ಸಣ್ಣ ಕುದುರೆ ಶಾಲೆದ್ದು ಚಿಂತೆ ಮ್ಯಾಗಿದ ಗೊಬ್ಬದಾತಿದ ಆಂಡ್ ಅವು ಚಿನ್ನ ಗೊಬ್ಬರ ಅಂತೆ ಅಂದ ನನ್ನ ಸಣ್ಣ ಹೊಸ ಬ್ಯಾಗ್ ಆತ ಬುಕ್ ಒಂಜಿ ದಿನ ಒಂಜಿ ದಿನ ಮಾತ್ರ ಬುಕ್ಕ ಬುಕ್ಕ ಬೋರ ಬೋರ ದೊಡ್ಡ ದಿನ ಮಾತ್ರ ಶಾಲೆದ ಶಾಲೆಗೆ ಬರ್ಸದಾನಿ ಶಾಲೆಗಳ ಜೆಡ್ತೇನೆ ರಜೆ ಇತ್ತಂದ್ರೆ ಇಟ್ಟೆ ಅಂತ ಶೇರ ಬರ್ಸಿತ್ತು ನಾನು ಶಾಲೆಗೆ ರಜೆ ಇತ್ತು ಜಪ್ಪುಲಿ ಕೊಟ್ಟಿತ್ತು ಜಪ್ಪು ರೆಡ್ಡಿದ್ರೆ ನಾನು ಎರಂಜು ತುಕ್ಕ ಗೊತ್ತಾಪುಂಡು ಶಾಲೆ ಸ್ಟಾರ್ಟ್ ಆನಾಗ ಪಾಪ ಸಣ್ಣುಗಳ ಬೇಜಾರ ಶಾಲೆಗಂತೂ ನಾನು ಸ್ಟಾರ್ಟ್ ಆಪುಂಡ ತೌಲ ಬೇತೆ ಶಾಲೆಗೆ ಪೋಡು ಪಿರೀತಿದ್ರೆ ಗೊಬ್ಬುಡ ಪೂರ ನಾನೊಂದು ಡೇ ದಿನ ಶಾಲೆ ಟ್ಯಾಪ್ನಾಗ ಬುಕ್ಕ ಟ್ಯಾಪ್ ಸಣ್ಣಗು ಎರಡಕ್ಕೆ ಏನು ಸಣ್ಣ ನಾನು ಆಂಡಲ್ಲ ಫಸ್ಟ್ ಖುಷಿ ಅಪ್ಪಡಿ ಜಲ್ಲ ಹೊಸ ಬ್ಯಾಗ್ ಹೊಸ ಬುಕ್ಕು ಪೂರ ಒಂಥರ ಯೂನಿಫಾರ್ಮ್ ಪೂರ ಪಾಡ್ದು ಜಾಲಿ ಜಾಲಿ. ಟೈಮ್ ಒಂದು ಬತ್ತಂಡು ಅಂಚೆನೆ ಇದ್ದ ನನ್ನ ಬೇಲೆ ಸ್ಟಾರ್ಟ್ ಮಲ್ಪುಗ ಕೋರ್ಲೆನ್ ಪೂರ ಪಾಡ್ರೆ ಪಾಡ್ದು ಬುಕ್ಕ ಅದು ಪೂರ ಕ್ಲೀನ್ ಮಂತು ಬುಕ್ಕ ಅಮ್ಮ ಬರ್ರಂಡೆ ಚಾಯ್ ಪೂರ ದಿಯರುಂಡು ಅಂಚೆನೆ ಈ ಲಾಗ್ ನೀಡಿ ಏನು ಬಂದದೆ ಕ್ಲೀನ್ ವಿಡಿಯೋ ಇಷ್ಟ please subscribe like share bye.